ತುಳುನಾಡ್ದ ಮಾತಾ ಜನಕ್ಲೆನ್ ತುಳು ಅಮ್ಮು ಟಿವಿಗ್ ಮೋಕೆಡ್ ಎದುಕೊನುವ. ಎಂಕ್ಲೆಗ್ ಸಪೋರ್ಟ್ ಮನ್ಪೆರೆ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ತುಳುಕುಲ ಲಿಪಿ ಉಂಡು, ಬಲೆ ನಮ್ಮ ಆಯ್ನಾತ್ ತುಳು ಲಿಪಿ ಕಲ್ಪುಗ. ಇಂದೇ ಇಂದೇ ಉಂತುಲೆ ಇರೆಗಿನಿ ದಾದ ಆತಂಡಿಯೇ? ಇಂಕ್ ದಾಲ ಆತಿಜಿ, ನನ ದಾಲ ಆಂಡಲ ನಿಕ್ಕೆ ಅವು. ಓ ಅಂಚನ ಕಲ್ಪವೇ ಇರೆಗವೇ. ಬುಡ್ದೆ ಎನ್ನ ಮಂಡೆ ಬುಡ್ದೆ. ಅಯ್ಯೋ ಅಮ್ಮ ಅಮ್ಮ ಎನ್ನ ಕೆಬಿ ಬುಡ್ದೆ, ಬೇನಪ್ಪು ನಿಂಗೆ ಜೋರು. ದಾನೆ ಇಂಕ್ ನೆರ್ಪರೇರು ತೂಪೆತ್ತೇರ್ನ ಆಂಕರನ್. ಬುಡ್ದೆ ಅಯ್ಯೋ ಅಯ್ಯೋ ಬೇನಪ್ಪು ನನ್ನ ಮೂಕು ಬುಡ್ದೆ. ಉಂತುಲೆ ಇರೆಗ್ ಮೈಪ್ಸೂಡಿ ಕನತ ಸಾಮ ಪೂಜೆ ಮನ್ಪೆತ್ತಾವೆ. ಈ ಮೈಪ್ಸೂಡಿದ ಪೆಟ್ಟಿಗೆ ಇರ್ನ ಮೈಟಿತ್ತಿನ ಕುಲೆ ಕುಲಿತ್ತ ಪಾಡ್ದು ಪೋಡಾವೆ ಅಂಚ ಮನ್ಪೆತ್ತೆ ಇರೆಗ್. ದಾದಾ ಮೈಪು ಸೂಡಿಡು ಆಕುವನ ಬೊರ್ಚಪ್ಪ ಎಂಕು ಬೊರ್ಚಿ ಎನ್ನ ಬೊಡಿದಿನ ಪೆಟ್ಟಿರ್ದಿಲ್ಲ ಎನ್ನ ಮರ್ಮಲ್ನ ಪೆಟ್ಟೆ ಬಾರಿ ಜೋರು ಕಾಯುಂಡು. ಯಾನೀ ಮೆನೆ ಮೇಯ್ದು ಇತ್ತೇನೆ ಪಿದೈ ಬರ್ಪೆ. ಪಪ್ಪ ಪಪ್ಪ ಈರು ಮೊಲೆ ಪೋಡಿದು ಬಲಿಪುನ ಅಂದ ಬಾಲೆ ನಿನ್ನ ಅಮ್ಮನ ಪೆಟ್ಟಾಡಲ ಆ ಒಲಿ ಆಂಡ ಈ ತೂಟನ ಪೆಟ್ಟತ್ತಪ್ಪ. ನಿನ್ನ ಬೊಡಿದಿನ ಈ ಏತುವೋನು ಯಾನ ನಿಕಲ್ನ ನಡುಕು ಬರ್ಪುಜಿ ನನ ಯಾನ ನನ ಪೋಪೆ. ಪಪ್ಪ ಪಪ್ಪ ಉಂತುಲೆ ಪೋಚಿ ಪ್ಲೀಸ್. ಪಪ್ಪ ಪಪ್ಪ ಪೋಚಿ ಉಂತುಲೆ ಪೋಚಿ. ದಾನೆಯೇ ದಾದಾಂಡು ಕುಲೆಕಲ್ಪುರ ಉಲ್ಲನ ಪೋಯನ ಮಾತ ಬಲ್ತದ ಪೋಂಡು. ನಿಕ್ಕೊಂಜಿ ಲೋಟೆ ಚಾ ಆತ ಅವನ್ ಮಂತ ಕನಪೆ. ಒಂದು ಬುದ್ಧಿ ಎಕಡೆ ಇತ್ತದನ ಈತ ಪೆಟ್ಟೆ ತಿನೇರಿತ್ತಂಡ ಇರು. ಹಾ ಆವಾವು ಬೇಗ ಕನಲಿಂಕ್. ಅಯ್ಯಪ್ಪ ಅಯ್ಯಪ್ಪ ಇಂಚಿನ ಪೆಟ್ಟು ಮಾರ್ರೆ ಅಲ್ಲ ಪಾಪ ಎನ್ನ ಮಗಿ ಅಲ್ಲ ಒಟ್ಟು ಎಂಚ ಸಂಸಾರ ಮಲ್ತೊಂದುಲ್ಲೇನೋ. ದಾನೆ ಕಾಂಡೇರ್ದಿಂಚಿ ದಾದ ಮಂತಾರ ಈರು. ದಾನೆ ಈರ್ನ ಮೈ ನಿಲ್ಕೆ ದಡಿಕೆ ದಡಿಕೆನೆ ಬೂರ್ದುಂಡು ಒಲ್ಪ ಪೆಟ್ಟು ತಿಂದೆ ಬೋದಿತ್ತರು. ಅವು ಅವು ದಾದೆ ಈರ್ನ ಅವು ಅವು ದಾದೆ ನಮ್ಮ ಮಗಕ್ ನಿನ್ನ ಮರ್ಮಲ್ ಕೊರ್ಪಿನ ಕಾಟನ್ ಎಂಕಂತೂ ತುಯ್ಯರ ಪುಜಿ. ಪಾಪ ಸತೀಶ್ ಇಲ್ಲದ ಮಾತ ಬೇಲೆನು ಆಯನೇ ಮಲ್ಪೊಡು. ಬೇಲೆ ಮಂತಿಜಿಂದ ನಿನ್ನ ಮರ್ಮಲ್ನ ಕೈಟ್ ಪೆಟ್ಟುಲಾ ತಿನೋಡು. ಯಾನ್ ನಿನ್ನ ಮರ್ಮಲ್ನ ಪೆಟ್ಟು ತಡೆಯರ ಒಂದೆ ಪಾರೊಂದು ಪಾರೊಂದು ಬತ್ತೆ. ಅದೇ ಈರು ಅಲ್ಲ ಪೆಟ್ಟು ತಿಂದು ಬತ್ತಾರ. ಹಾಲು ಇತ್ತೆ ಆತು ಜೋರಾತಲ ಇತ್ತೆ ಯಾನೆ ಗೊಂಗನಕುನ್ನ ಗುಂಪುದ ರಾಣಿ ಅವಳ ಎನ್ನ ಮಗಕ್ ಹಾಲು ಆತು ಕಷ್ಟ ಕೊರ್ಪಲ. ಅಂದ್ ಪಾಪ ನಮ್ಮ ಮಗಿ ಆಯ್ನ ಪರಿಸ್ಥಿತಿನ ಪೂರ ಎಂಡ ಪಂದ್ ಮಸ್ತ್ ಬುಲ್ತೊಂದಿತ್ತೆ. ಅಂದೆ ಎಲ್ಲ ಕಾಂಡೆನೆ ಪಿದರ್ಗನಮ ಅಡಿಗೆ ಪೋದು ಯಾನ್ ಅಲೆಗ್ ಬುದ್ಧಿ ಕಲ್ಪಾವೆ. ಮನದನಿ ಕಾಂಡೆ. They they ಪಿದರ್ಲೆ ನಮ ಪೋಯಿ. ದದೆ ಈ ಪೋದು ಬಲದೆ ಯಾನ್ ಬರ್ಪುಜಿ. ಕೋಡೆ ಪೆಟ್ಟು ತಿನ್ನನೆ ಯಾದು ಪೋಂಡು ಎಂಕ್ ಬಿರಿ ಬೆಂಡಾತಂದು. ಇನಿಲಾ ಮೈ ಕೈ ಮಾತ ಬೇನೆ ನನಲಾ ಪೋತಿಜಿ. ದಾದೆ ಈರ್ ಬರ್ಪುಜರ ಮನಿ ಪಂದೆ ಎನ್ನ ಪಿರಾವುಡೆ ಬಲೆ. ಈರ್ ಮನಿ ಪಂದೆ ಎನ್ನ ಗೊಬ್ಬುನು ತೂಲೆ. ಆ ಅಪಂಡ ಪೋಯ್ ಪೋಯ್. ದಾನೆಯೇ ದಾದ ಮಲ್ತೊಂದುಲ್ಲಾರು ಆಂಡ ಮಾತ ಬೇಲೆ ತರೆ ಮಸ್ತ್ ಬೇನೆ ಒಂದುಂಡು ಬಲೆ ಒಂತೆ ಮಾಲಿಶ್ ಮನ್ಪುಲೆ. ಅವು ಬಲ ಮಾಲಿಶ್ ಮನ್ಪೆ ಬಲ ಕುಲ್ಲುಲ. ಅಲ್ಪ ತುಲ ನಮ್ಮ ಮಗನ ಅವಸ್ಥೆ. ಛೀ ಬೊಡೆದಿನ ಗುಲಾಮೆ ಬೊಡೆದಿ ಪಂಡಿನ ಮಾತಾ ಬೇಲೆನು ಮಲ್ಪುವೆ. ಚೂರ್ಲ ರೋಷ ಪನ್ಪಿನ ಇಜ್ಜ. ಈ ದಾದ ಎಂಕುದಾಲ ಸ್ವಾತಂತ್ರ್ಯ ಕೊರ್ತನ ಈಲ ಇಂಚೆನ ತಟ್ಟಿನಿ ಈಲ ಮಲ್ತೊಂದಿತ್ತೀನಿ ಅಂಚೆನೆ. ದಾದಾಂಡಲ ಪಂಡರೆ. ಇಜ್ಜಿಜ್ಜಿ ಯಾಂದಾಲ ಪಂತಿಜಿ. ಮಾಲಿಶ್ ಮಂತಿನ ಯಾವು ಯಾನಂತ ಪೋದು ಟಿವಿ ತೂಪೆ ಇತ್ತೆ ಅಟಿಲ್ದ ಪ್ರೋಗ್ರಾಮ್ ಬರ್ಪುಡು ಅವೆನ್ ತೂಪೆ ಇರ ಅವು ಕುಂಟು ಪುರ ಮರ್ತದ ಬಲೆ. ಈ ಅಟಿಲೇ ಮನ್ಪುಜ ನನ್ನ ಅಟಿಲ್ದ ಪ್ರೋಗ್ರಾಮ್ ತೂಪನ ಆವಾವ್ ಪೂರ ಮರ್ತದೀದು ಬರ್ಪೆ. ಸತೀಶ ಬಾಲೆ ಸತೀಶ. ಅಮ್ಮ ಅಮ್ಮ ಓಲುಲ್ಲರಮ್ಮ. ತೂಲ ಬಾಲೆ ಮುಲ್ಪೊಲ್ಲೆ ದಾದ ಬಾಲೆ ದಾದ ಉಂದು ನಿನ್ನ ಅವಸ್ಥೆ ಮಸ್ತ್ ಬಚ್ಚಿದು ಪೋತತ. ಅಮ್ಮ ಯಾನು ದಾದ ಪಂದಿರಡ ಪನ್ಪಿನಿ ಕೋಡೆ ಅಮ್ಮೇರೆ ತೂದಿತ್ತಿರತೆ ಎನ್ನ ಪರಿಸ್ಥಿತಿ. ಮಾತಾ ಯಾನು ಕೋಡೆ ನಿನ್ನ ಅಮ್ಮಡ ಪಂಡಿನೆಕ್ ಅಮ್ಮನಿಕ್ ಎಲ್ಪುಗು ಬತ್ತೀನಿ. ಬಾಲೆ ಈ ಪೋಡೆಚ್ಚಿ ನಿನ್ನ ಪಪ್ಪಡ ಆ ಒಂದಿನ ಬೇಳೆನೆ ಯಾನು ಮಲ್ತದು ತೋಜಾವೆ. ಅಂದೆ ಅಮ್ಮ ಆವಾವು. ಬಾಲೆ ಯಾನು ನಿನ್ನ ಮೈತೌಲೈ ಪೊಗ್ಗುವೆ ಐದು ಬೊಕ್ಕ ತೂಲ ಎನ್ನ ಗೊಬ್ಬು. ನಿನ್ನ ಗೊಬ್ಬು ಆಲ ಎದುರು ನಡಪುಜಿ ಪೋಲ ಪೋಲ ಅನುಭವಿಸಲ ಯಾಲ ಒಂಚೂರು ತೂದು ತಿಳಿಪುವೆ. ನೇ ಈ ದಾದಾಂಡಲ ಪಂಡರ. ಇಜ್ಜಪ್ಪ ಯಾಂದಾಲ ಪಂತಿಜಿ. ನೇ ತೂಲೆ ಯಾನಿತ್ತ ಎನ್ನ ಮರ್ಮಲಗು ಬುದ್ಧಿ ಕಲ್ಪಾವೆ. ಇಡೆಗ್ ಈ ಕತೆ ಮುಗಿದಿಜಿ ನೆತ್ತ ನನೊಂಜಿ ಭಾಗ ನನಲಾ ಉಂಡು ನೆತ್ತ ದುಂಬುದ ಭಾಗಂತುಯರೆ ನಿಖಲ್ಪುರ ಕಾತೊಂದು ಕುಲ್ಲುವರತ. ಎಂಕಿಲ್ನ ಈ ಕತೆ ನಿಕ್ಲೆಗ ಮಾತ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಬೊಕ ತಪ್ಪಂದೆ ಸಬ್ಸ್ಕ್ರೈಬ್ ಲಾ ಮಲ್ಪುಲೆ ಬರೀ ತುಪ್ಪುನ ಬೆಲ್ ಬಟನ್ ಲಾ ಒತ್ತುಲೆ. ಜೈ ತುಳುನಾಡು.